ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕ್ಲು ರೂಪ ವಸಂತಾದುಲ್ಲರು. ನಿಕ್ಲು ಬಾಬನ ನೆನಪುಡ್ಲ ಉಪ್ಪುಡು ಬೊಕ್ಕ ಜ್ಞಾನರತ್ನದ ಬೀಜನು ಬಿತ್ತೊಡು. ಭಾರತದ ಶೃಂಗಾರನ್ಲ ಮಲ್ಪೊಡು. ಪ್ರಶ್ನೆ: ನಿಕುಲು ಜೋಕುಲು ಕಲಿಯುಗಿ ಗೋವರ್ಧನ ಪರ್ವತನು ದೇರ್ಪೆರೆಗ್ ವಾ ಬಿರೆಲ್ನ್ ಕೊರ್ಪರ್? ಉತ್ತರ: ಪವಿತ್ರತಾ ಬಿರೆಲ್ನ್ ಕೊರ್ಪರ್. ಪವಿತ್ರತೆದ ಪ್ರತಿಜ್ಞೆನ್ ಮಲ್ಪುನಿ ಬಿರೆಲ್ನ್ ಕೊರ್ಪುನಾದುಂಡು. ಪವಿತ್ರತೆ ಇಜ್ಜಂದೆ ಭಾರತದ ಸ್ಥಿತಿ ಎಂಚಿನ ಆದುಂಡು ತೂಲೆ. ಪವಿತ್ರತೆ ಉಪ್ಪುನಗ ಶಾಂತಿ ಸಮೃದ್ಧ ಮಾತಲ ಉಪ್ಪುಂಡು. ಐನೆಡ್ದವರ ಶ್ರೀಮತದ ಬೊಲ್ಪು ಬೊಕ್ಕ ಪಜಿರ್ದ ಜೊತೆ ಇತ್ತುಂಡಲ ಸಹ ಪವಿತ್ರ ಆದುಪ್ಪುಡು. ಪಂಡ ಸೂ ಬೊಕ್ಕ ಪಜಿರ್ದ ಜೊತೆ ಇತ್ತುಂಡಲ ಪವಿತ್ರ ಆದುಪ್ಪುಡು. ಪ್ರವೃತ್ತಿಡು ಇತ್ತೊಂದು ಪವಿತ್ರ ಆದುಪ್ಪುಡು. ಇಲ್ಲು ಮಠನು ಸನ್ಯಾಸ ಮಲ್ಪೆರೆ ಬಲ್ಲಿ ಪಂಡ ಬುಡಿಯರೆ ಬಲ್ಲಿ. ಗೀತೆ ದುಂಬು ಬರ್ಪುನಂಚಿನ ಎಲ್ಲೆದ ಭಾಗ್ಯವಂತೆರು ನಿಕುಲಾದುಲ್ಲರು. ಓಂ ಶಾಂತಿ. ಮಾತೆಯರು ಮಾತಾ ಪ್ರಿಯತಮೇರು ಈ ಗೀತೆಯನ್ನು ಕೇಂಡರ ಭಾರತದ ಭಾಗ್ಯಗು ಗೆರೆ ಪಾಡೋಡಾಪುಂಡು ಪಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು. ಏರ್ನ ಮುಖಾಂತರ ಗೆರೆ ಪಾಡೋಡಾಪುಂಡು. ಐನ ವಿಕಾರ ರೂಪಿ ರಾವಣರ್ದು ಗೆರೆ ಪಾಡೋಡಾಪುಂಡು. ಇತ್ತೆ ಕುಡ ನಿಕುಲು ಜೋಕುಲು ಭಾರತದ ಅದೃಷ್ಟನು ಬೆಲಗಿಸವಂದುಲ್ಲರು. ನಿಕುಲು ಶಿವಶಕ್ತಿ ಮಾತೆಯಾದುಲ್ಲರು. ಏಪ ಜ್ಞಾನಸಾಗರ ಬಾಬಾ ಬರ್ಪೆರೋ ಅಪಗ ಮಾತೆಯರನ ಮಿತ್ತು ಕಲಶನು ದೀವಡಾಪುಂಡು. ಎಂಕುಲು ಭಾರತದ ಅದೃಷ್ಟನು ಮಲ್ಪುನಿ ಅರ್ಥಾತ್ ಭಾರತನು ಸ್ವರ್ಗವಾದ ಮಲ್ಪುನಂಚಿನಕುಲಾದುಲ್ಲ. ನಿಕುಲು ಬಾಬನ ಸೇವೆ ಅತ್ತಂಡ ಸೇನೆ ಆದುಲ್ಲರು. ಬಾಬನ ಇಲ್ಲಗ ಶೋಭೆ ಆದುಲ್ಲರು. ಅಪ್ಪ ಅಮ್ಮನ ಕೈತಲು ಜೋಕುಲು ಇಜ್ಜಂದಪಗ ಇಲ್ಲು ಖಾಲಿ ಆದುಪ್ಪುಂಡು. ಇತ್ತೆ ಈ ಪ್ರಪಂಚ ಖಾಲಿ ಖಾಲಿ ಆದುಂಡು. ಇತ್ತೆ ನಿಕುಲು ಇಂದೇನು ಸ್ವರ್ಗವಾದ ಮಲ್ತೊಂದುಲ್ಲರು. ಯಾನು ಮಾತೆಯರನ ಗುಲಾಮ ಆದುಲ್ಲೆ ಪಂದು ಭಗವಂತ ತೆರಿಪವೆರು. ದಯಗ ಪಂಡ ಪಿರೌಡ್ ಈ ಮಾತೆಯರು ಪಿರೌದ ಪತಿನ ಗುಲಾಮಾದಿತ್ತೇರು. ಪಿರೌದ ನಾಗರಿಕ ಪತಿಯೇ ಗುರು ಈಶ್ವರ ಮಾತಲ ಆದುಲ್ಲೆ ಪಂದು ಅಕ್ಲೆಗ್ ತೆರಿವೆರು. ವಾಸ್ತವಡು ಅವು ಈ ಸಮಯದ ಪಾತೆರನು ಭಕ್ತಿ ಮಾರ್ಗಡು ದೇತೊಂದೆರು. ಈಯೇ ಅಪ್ಪ ಅಮ್ಮ ಪಂದು ಪರಂಪಿತ ಪರಮಾತ್ಮಗೆ ಸಮಯಡು ಪನ್ಪೆರು. ಸರ್ವ ಸಂಬಂಧ ಆರ್ ಒರಿಯಾದುಲ್ಲೆರು. ಹಿಂದುಲು ಈ ಪಾತೆರನು ಪತಿಗ್ ಪಂದು ಬಿಡ್ತೇರು. ವಾಸ್ತವಡು ಶಿವಬಾಬಾ ಪತಿಯರ್ನ ಪತಿಯಾದುಲ್ಲೆರು. ನಿಕುಲಂತು ಸದಾ ಸೌಭಾಗ್ಯಶಾಲಿ ಆದುಲ್ಲರು. ಬೊಕ್ಕ ಈ ಪತಿಲ ಅಮರನಾಥ ಅಮರನಾಥ ಆದುಲ್ಲೆರು. ನಿಕ್ಲಿನ ಸಹ ಅಮರನಾಥ ಅಮರಪುರಿತ ಮಾಲೀಕ ಆದು ಮಲ್ಪೆರು. ಇಂಚಿನ ಪತಿನ ಮಸ್ತ್ ನೆನಪು ಮಲ್ಪುಡು. ಬೇರೆ ನಿಕ್ಲಿನ ಓದದು ಸ್ವರ್ಗದ ಮಾಲೀಕ ಆದು ಮಲ್ಪೆರು. ಇಂಚಿನ ಪತಿನ ಮರೆಪು ನೆಡ್ದವರ ಬೇಜಾರು ಬರ್ಪುಂಡು. ನಿಕುಲು ಬುಲಿಪೆರೆಗ್ ನಿಕುಲು ಪ್ರಿಯತಮ ಸೈತು ಪೋತೇರು ದಾನೆ ಪಂದು ಬಾಬಾ ಪನ್ಪೆರು. ನಿಕುಲು ಸದಾಕಾಲ ಹರ್ಷಿತ ಆದುಪ್ಪುಡು. ದೇವತೆಲ್ನ ಮೋನೆಲ ಸಹ ಸದಾಕಾಲ ಹರ್ಷಿತ ಆದುಪ್ಪುಡು. ಮನುಷ್ಯರು ಅರ್ನ ಅಕಲ್ನ ಮೋನೆನು ತೂಣದ ತಕ್ಷಣ ಖುಷಿ ಆಪೆರು. ದೇವತೆಲು ಆ ಖುಷಿನ ಒಲ್ಪೊರ್ದು ದೇತೊಂಡೇರು. ಸಂಗಮೈಗೊಟ್ಟು ಬಾಬಾ ಈ ರೀತಿ ಹರ್ಷಿತ ಮುಖಿ ಖುಷಿ ತಿನಕುಲಾದು ಮಲ್ಪೆರು. ಇತ್ತೆ ಪುರುಷಾರ್ಥ ಮಲ್ಪೊಡು. ಅಪಗನೆ ಅವಿನಾಶಿಯಪರು ಮುಲ್ಪ ಬುಲಿಪುನಂಚಿನ ಪಾತೆರಜ್ಜಿ ಪಂದು ಬಾಬಾ ಪನ್ಪೆರು. ವಾಹ್ ಎಂಚಿನ ಪ್ರಿಯತಮ ಆರೇ ಎಂಗ್ಲಿನ ಸ್ವರ್ಗದ ಮಹಾರಾಜ ಮಹಾರಾಣಿಯಾದ ಮಲ್ಪೆರು. ನಿಕುಲು ಶ್ರೀಮತದ ಲೆಕ್ಕ ಹೆಜ್ಜೆ ಹೆಜ್ಜೆ ನಡಪುಡು. ವಾ ವಿಷಯನು ಕೇನ್ವೆರೋ ಆ ಒಂಜೊಂಜಿ ವಿಷಯನು ಲಕ್ಷಾಂತರ ರೂಪಾಯಿ ಸಮಾನ ಆದುಂಡು. ಆರು ಅಕುಲು ವಿದ್ವಾನ್ಯರು ಗೀತಾ ವೇದ ಅಂತ ಇಂಚಿನನ್ನು ತೆರಿಪೋಯರು. ಐನೆಡ್ದವರ ಈ ರೀತಿ ಆಯರೆ ಸಾಧ್ಯ ಇಜ್ಜಿ. ನಿಕುಲು ಪ್ರತಿಯವರೆಲ್ಲ ರೂಪ ವಸಂತ ಆದುಲ್ಲರು. ಆತ್ಮಗುಲ ಸಹ ರೂಪೊಂಡತೆ. ಅಪ್ಪಗುಲ ಸಹ ರೂಪೊಂಡು. ಅರೆಗ್ ಜ್ಞಾನಸಾಗರ ಬಂದು ಪನ್ಪೆರು. ಜ್ಞಾನದ ಬರ್ಸನು ಸುರಿಸವನಂಚಿನಕುಲಾದುಲ್ಲರು. ಮುಲ್ಪ ಸ್ಥೂಲವಾಯಿನ ನೀರ್ದ ಪಾತೆರೆಜ್ಜಿ. ಮೊಕ್ಲೆಗ್ ಜ್ಞಾನಸಾಗರ ಪಂದು ಪನ್ಪೆರು. ಪ್ರತಿಯವರಿಗಳ ಜ್ಞಾನ ರತ್ನದ ಬೀಜನು ಬಿತ್ತೊಡು. ಮನುಷ್ಯರಿಗೂ ಇರು ನಿಕುಲು ಆತ್ಮಾದುಲ್ಲರು. ಇಂದು ನಿಕುಲ್ನ ಶರೀರವಾದುಂಡು ಎಂದು ತೆರಿಪದು ಕೊರಡು. ನಿಕುಲು ಪಾಪಾತ್ಮ ಪುಣ್ಯಾತ್ಮ ಪಂದು ಪನ್ಪರು. ಪಾಪ ಪರಮಾತ್ಮ ಪುಣ್ಯ ಪರಮಾತ್ಮ ಅಂದು ಪನ್ಪುಜರು. ಇಂದೆರ್ದು ಪರಮಾತ್ಮ ಸರ್ವವ್ಯಾಪಿ ಅತ್ತು ಪನ್ಪುನ ಸಿದ್ಧಾದುಪ್ಪುಂಡು. ಮಾಯೆ ಪಾಪಾತ್ಮರನ್ನು ಮಲ್ಪುಂಡು. ಬೊಕ್ಕ ಬಾಬಾ ಪರಮ ಪುಣ್ಯಾತ್ಮ ಅದು ಮಲ್ಪೆರು. ಪುಣ್ಯಾತ್ಮರನ ಪ್ರಪಂಚಗೂ ಸ್ವರ್ಗ ಬಂದು ಬೊಕ್ಕ ಪಾಪಾತ್ಮರ ಪ್ರಪಂಚಗೂ ನರಕ ಬಂದು ಪನ್ಪೆರು. ಮಾತೆರೆಲ್ಲ ಪಾವನಾದ ಮಲ್ಪುನಂಚಿನ ಸದ್ಗತಿದಾತ ಒರಿ ಪರಮಾತ್ಮ ಆದುಲ್ಲೆರು. ಐನೆರ್ದವರ ನಿಕುಲು ಜೋಕುಲು ಬೇಹದ್ದುದ ಇಲ್ಲುದ ಶೃಂಗಾರ ಮಲ್ತೊಂದುಲ್ಲರು. ನಿಕುಲು ಭಾರತದ ಶೃಂಗಾರ ಮಲ್ಪೊಡು ವೈಕುಂಠಗ್ ಅದ್ಭುತ ಜಗತ್ತು ಪಂದು ಪನ್ಪೆರು. ಮನುಷ್ಯರು ಏಳು ಸ್ಥೂಲವಾಯಿನಂಚಿನ ಅದ್ಭುತನು ತೋಜಿಪವೆರು. ಅವು ಮನುಷ್ಯರೇ ಮಲ್ಪುನಂಚಿನಾದುಂಡು. ವಾಸ್ತುಡು ಅದ್ಭುತ ಜಗತ್ತು ವೈಕುಂಠವಾದುಂಡು. ಅಲ್ಪ ಮಾತ ಆತ್ಮಲು ಸದಾ ಸುಖಿಯಾದುಪೆರು. ಇಂಚಿನಕುಲು ಸ್ವರ್ಗವಾಸಿಯಾಯಿರು ಪಂದು ಗಾಯನ ಮಲ್ಪೆರು. ಆಂಡ ಓಡೆ ಮುಟ್ಟ ಬಾಬಾ ಬರ್ಪುಜೆರು ಅಡೆ ಮುಟ್ಟ ಏರ್ಲ ಪಿರ ತಿರುಗುದು ಪೋಯರೆ ಸಾಧ್ಯ ಇಜ್ಜಿ. ಎಂಕುಲೆ ವೈಕುಂಠಡು ಪೋಪ ಪಂದು ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿದುಂಡು. ಆ ಸ್ಥೂಲವಾಯಿನಂಚಿನ ಅದ್ಭುತಲು ಕಣ್ಣುರ್ದು ತೂಪುನಂಚಿನಾದುಂಡು. ಆಂಡ ನಿಕುಲು ವೈಕುಂಠಡು ಪೋದು ಅಪಾರವಾಯಿನಂಚಿನ ಸುಖನು ಭೋಗಿಸವರು. ಅಲ್ಪ ಬುಲಿಪುನಂಚಿನ ಪಾತೆರಜ್ಜಿ ಪ್ರಿಯತಮನು ಮರೆತು ಪೋಪುನಿ ಪಂಡ ಅರೆಗ್ ವಿದಾಯಿನು ಪನ್ಪುನಿ ಪಂದ ಅರ್ಥ. ಸದಾಕಾಲ ಅರೆನು ನೆನಪು ಮಲ್ತೊಂದುಪ್ಪುನಗ ಬುಲಿಪುನಂಚಿನ ಪಾತೆರಜ್ಜಿ ಬಾಕಿ ಏರ್ನ ಆಂಡಲ ಸಂಬಂಧಿಲು ಶರೀರನು ಬುಡಿಯರ್ಡ ಬುಲಿಪೆರು. ನಿಕುಲಿತ್ತೆ ಬದುಕುದಿತ್ತಿಲಕನೆ ಸದಾಕಾಲಕ್ಕೋಸ್ಕರ ವೈಕುಂಠಡು ಪೋದು ತೆಲಿಪುವರು. ಮುಲ್ಪ ಬುಲಿಪುನಂಚಿನ ಅವಶ್ಯಕತೆ ಇಜ್ಜಿ. ಬಾಬನೆ ಪನ್ಪೆರು ಅಪ್ಪ ಅತ್ತಂಡ ಅಮ್ಮ ಶರೀರ ಬುಡಿಯರ್ಡಲ ಹಲ್ವ ತಿನ್ಲೆ. ವಾ ಹಲ್ವ ತಿನ್ನೋಡು. ಈ ಜ್ಞಾನದ ಹಲ್ವ ಇತ್ತೆ ಮಾತೆರ್ಲ ಶರೀರನು ಬುಡ್ದೆರು. ಏರ್ನ ಚಿಂತನೆಲ್ಲ ಮಲ್ಪುನಿ. ಆತ್ ಜನ ಶರೀರ ಬುಡ್ಪೆರು. ಕೆಲವರಿಗೆ ಸಂಸ್ಕಾರ ಮಲ್ಪುನಂಚಿನಕಲ ಸಹ ಉಪ್ಪುಜೆರು. ಜಪಾನುಡು ಬಾಂಬುಡ್ದು ಏತ್ ಜನ ಶರೀರ ಬುಡಿಯರು. ಐದು ಬೊಕ್ಕ ಏರು ಸಂಸ್ಕಾರ ಮಲ್ತೇರು. ಸಂಸ್ಕಾರ ಮಲ್ಪುನಂಚಿನಕುಲ್ಲ ಸಹ ಶರೀರ ಬುಡ್ಪೆರು. ಇಂದು ಮಾತಲ ಭಕ್ತಿ ಮಾರ್ಗದ ರೀತಿ ಪದ್ಧತಿಲಾದುಂಡು. ಆಂಡ ಸತ್ಯಗುಟ್ಟು ಈ ರೀತಿ ಐನ ವಿಚಾರಲು ಉಪ್ಪುಜಿ. ಅಲ್ಪ ಅಪಾರವಾಯಿನಂಚಿನ ಸುಖ ಉಪ್ಪುಂಡು. ಮೋಹಾಚಿತ ರಾಜನ ಕಥೆಲ ಸಹ ಅಲ್ಪದಾದುಂಡು. ನಿಕುಲು ಜನ್ಮ ಜನ್ಮಾಂತರೊಡ್ಲ ಕಥೆನು ಕೇಣೊಂದರು. ಇತ್ತೆ ಎಂಚಿನ ಪೂರ ಕೇಂದರು ಅವು ಮಾತಲ ಮರೆತು ಬುಡ್ಲೆ ಬಂದು ಬಾಬಾ ಪನ್ಪೆರು. ಇತ್ತೆ ಬಾಬರ್ದೆ ಕೇನ್ಲೆ ಹಾಲನ್ನು ಕೇನೊಚ್ಚಿ ಹಾಲನ್ನು ತೂವೊಚ್ಚಿ ಆರು ಅಕುಲು ಮಂಗದ ಮೋಣೆದ ಒಂಜಿ ಗೊಂಬೆನು ಮಲ್ತುದಿರು. ಹಾಲನ್ನು ಪಾದರೊಡ್ಚಿ ಹಾಲನ್ನು ತೂವೊಡ್ಚಿ. ದಯಪಂಡ ಈ ಸಮಯಡು ಮನುಷ್ಯರು ಮಂಗರ್ದುಲ ಕಡೆಯಾದುಳ್ಳಿರು. ಎಂಚಿನ ಪಂಡಲ ಸಹ ಸತ್ಯ ಪಂದು ತೆರಿವೆರು. ಜೋಕುಲೆ ನಿಂದನೆ ಪಾತೆರನು ಕೇನೊಚ್ಚಿ ಪಂದು ಬಾಬಾ ಪನ್ಪೆರು. ಯಾನ್ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪೆ. ಬಾಬಾ ಅವಶ್ಯವಾದ ಜ್ಞಾನನು ಕೊರ್ರೆ ಬರ್ಪೆರು. ಋಷಿ ಮುನಿ ಇಂಚಿನಕುಲು ತ್ರಿಕಾಲದರ್ಶಿಯಾದುಲ್ಲೆರು ಪಂದು ಪನ್ಪೆರು. ಅಂಡ ಅಕುಲು ತ್ರಿಕಾಲದರ್ಶಿ ಆದಿಜ್ಜಿರು ಪಂದು ಬಾಬಾ ಪನ್ಪೆರು. ಲಕ್ಷ್ಮೀನಾರಾಯಣರ ಸಹ ತ್ರಿಕಾಲದರ್ಶಿ ಅತ್ತು. ತ್ರಿಕಾಲದರ್ಶಿಲು ಕೇವಲ ನಿಕುಲು ಬ್ರಾಹ್ಮಣರಾದುಲ್ಲರು. ನಿಕುಲು ನಾವು ಇಂದು 84 ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಈ ಜನ್ಮದ ಸಂಸ್ಕಾರ ಕುಡೊಂಜಿ ಜನ್ಮಡು ಉಪ್ಪುಜಿ ಪಂಡತ್ತು. ದಯಪಂಡ ಇಂದು ಪ್ರಾಯಲೋಪ ಆದುಂಡು. ಅಲ್ಪ ರಾಜಧಾನಿ ಸ್ಥಾಪನೆ ಆನಗ ರಾಜಯೋಗದ ಅವಶ್ಯಕತೆ ಉಪ್ಪುಜಿ. ಬಾಬಾ ಎಂಚಿನ ಪನ್ಪೆರು ಮನುಷ್ಯರು ಎಂಚಿನ ಪನ್ಪೆರು ಒಂದು ತೂಲೆ. ಇಂದೆಟ್ಟು ರಾತ್ರಿ ಪಗಿಲ್ದ ಅಂತರ ಉಂಡು. ಮನುಷ್ಯರು ಪರಮಾತ್ಮ ಸರ್ವ್ಯಾಪಿ ಪಂದು ಪನ್ಪೆರು. ಅಂಡ ಬಾಬಾ ಇಜ್ಜಿ ಪಂದು ಪನ್ಪೆರು. ಮನುಷ್ಯರು 40,000 ವರ್ಷ ಉಂಡು ಪಂದು ಪನ್ಪೆರು. ಅಂಡ ಬಾಬಾ ಇಜ್ಜಿ ಪಂದು ಪನ್ಪೆರು. ಏತೊಂಜಿ ಸುಳ್ಳುನು ಪಂದು ಘೋರ ಅಂಧಕಾರನು ಮಲ್ತುದಿರು. ಮಸ್ತ್ ಮಧುರಾಲೆ ಪಂದು ಇತ್ತೆ ಮಧುರ ಬಾಬಾ ಪನ್ಪೆರು. ಈಶ್ವರ್ಯ ದರ್ಬಾರುಡು ನಿಕುಲು ಈಶ್ವರನ ಜೋಕುಲಾದುಲ್ಲರು. ನಿಕುಲ್ನ ಕರ್ತವ್ಯ ಯೋಗನು ಮಲ್ಪುನಾದುಂಡು. ಗೋವರ್ಧನ ಪರ್ವತಗು ಪೋಯರ್ಡ ಅಲ್ಪ ಬಿರೆಲ್ನು ತೋಜಿಪೋಯರು. ಪರ್ವತಗು ಏತೊಂಜಿ ಪೂಜೆಯನ್ನು ಮಲ್ಪೆರು. ಭಾರತ ಏಪ ಬಂಗಾರದ ಯುಗ ಆದಿತ್ತನು ಅಪಗ ಪೂಜೆಯಾದ ಪೂಜೆ. ಐನೆರ್ದವರ ಈ ಬಿರೆಲು ನಿಕುಲ್ನ ಸಹಯೋಗದ ಗುರುತಾದುಂಡು. ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪುನಿ ಎಂಚ ಬಿರೆಲ್ನು ತೋಜಿಪವನಾದುಂಡು. ಭಾರತವಾಸಿಲೇನು ಮುಕ್ತಾದ ಮಲ್ಪುನಾದುಂಡು. ಪವಿತ್ರತೆ ಉಪ್ಪುನಗ ಸುಖ ಶಾಂತಿ ಉಪ್ಪುಂಡು. ಪವಿತ್ರತೆ ಇಜ್ಜಂದೆಪ್ಪುನಗ ಭಾರತದ ಸ್ಥಿತಿನ ತೂಲೆ ಎಂಚಾದುಂಡು. ಪರಿಶ್ರಮ ಇಜ್ಜತೆ ಸೂಲ ಬೊಕ್ಕ ಪಜಿರ್ಲ ಜೊತೆಟುಪ್ಪರೆ ಸಾಧ್ಯ ಇಜ್ಜಿ ಪಂದು ಸನ್ಯಾಸಿಲು ಪನೊಂದು ಬೈದೆರು. ಆಂಡ ನಿಕುಲು ಸನ್ಯಾಸಿಲೆಗ್ ಎಂಕುಲು ಸೂಕು ಬೊಕ್ಕ ಪಜಿರ್ಗ್ ಜೊತೆಟುಪ್ಪು ತುಂಡಲ ಎಂಚ ಪವಿತ್ರಾದುಪ್ಪುವ ಪಂದು ಪನ್ಲೆ. ಸನ್ಯಾಸಿಲೆಗ್ ಶ್ರೀಮತ ತಿಕ್ಕುಜಿ. ಎಂಕುಲಿತ್ತೆ ಬಾಬಾ ಶ್ರೀಮತ ಲೆಕ್ಕ ನಡತೊಂದುಲ್ಲ. ಅರೆಗ್ ಶಂಕರಾಚಾರ್ಯರ್ನ ಮತ ತಿಕ್ಕುಂಡು. ಇಂದು ಶಿವಾಚಾರ್ಯನ ಮತವಾದುಂಡು. ನಿಕುಲು ಶಿವಾಚಾರ್ಯನ ಜೋಕುಲಾದುಲ್ಲರು ಪಂದು ಏರ್ಲ ಸಹ ತೆರಿಯೊಂದಿಜೆರು. ಪರಮಾತ್ಮ ಜ್ಞಾನ ಸಾಗರಾದುಲ್ಲೆರು. ಐನೆರ್ದವರ ಆಚಾರ್ಯರ್ಲ ಆದುಲ್ಲೆರುಂದು ಪನ್ಪೆರು. ಆರು ಶಂಕರಾಚಾರ್ಯ ಆದುಲ್ಲೆರು. ಸನ್ಯಾಸಿಲು ಮಸ್ತ್ ಶಾಸ್ತ್ರನು ಓದುದು ಬಿರುದುಲೆನ್ ದೆತೊನೆರು. ಆಂಡ ಕೃಷ್ಣ ಆಚಾರ್ಯ ಪಂದು ಪನ್ಪುಜೆರು. ಶಿವನ ಪರಿಚಯನೆ ಇಜ್ಜಿ. ಬೊಕ್ಕ ಆರು ಅಪ್ಪನು ಸಹ ಅಕುಲು ಬಾಬನು ಸಹ ತೆರಿಯೊಂದಿಜೆರ್. ಬಾಬನ ವಿನಾ ಬೇತೆ ಏರೆಗ್ಲ ಜ್ಞಾನಸಾಗರ ಪಂದ್ ಪನ್ಪುಜೆರ್. ನಿಕುಲು ನಿವೃತ್ತಿ ಮಾರ್ಗದಕುಲು ಹಠಯೋಗಿ ಸನ್ಯಾಸಿಲು ಬೊಕ್ಕ ಎಂಕುಲು ಪ್ರವೃತ್ತಿ ಮಾರ್ಗದಕುಲು ಉಪ್ಪುನಂಚಿನ ರಾಜಯೋಗಿ ಆದುಲ್ಲ ಪಂದ್ ಒವ್ವಾಂಡಲ ಸನ್ಯಾಸಿ ತಿಕ್ಕುನಗ ಪನ್ಲೆ. ನಿಕುಲು ರಜೋಗುನಿ ನಿಕುಲು ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ದಾಯೆಪಂಡ ದ್ವಾಪರ ಯುಗೊರ್ದು ಶಂಕರಾಚಾರ್ಯರು ಬರ್ಪೆರ್ ಪಂದ್ ಅಕ್ಲೆಗ್ ಪನ್ಲೆ. ನಿಕ್ಲೆನ ಹಠಯೋಗ ಕರ್ಮ ಸನ್ಯಾಸವಾದುಂಡು. ವಾಸ್ತವಡು ಕರ್ಮ ಸನ್ಯಾಸ ಉಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲೆಗ್ ಒಂಜತ್ ಒಂಜಿ ಶ್ರೀಮತ ತಿಕ್ಕುಂಡು. ಮನುಷ್ಯರು ಶಾಂತಿಡ್ ಉಪ್ಪೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಎಡ್ಡೆ ವಿಷಯ. ನಿಕುಲು ಈ ಕರ್ಮೇಂದ್ರಿಯೊಡ್ದು ಭಿನ್ನವಾದ್ಲೆ ಪಂದ್ ಪನ್ಲೆ. ಆಂಡ ಕೇವಲ ಭಿನ್ನ ಆಪುನೆರ್ದಾವರ ಲಾಭದಾಲ ಇಜ್ಜಿ. ಭಿನ್ನ ಆವೊಡು. ಐರ್ದ್ ಬೊಕ್ಕ ಎನನ್ ಒರಿಯನ್ ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆಪುಂಡು. ಶಾಂತಿ ನಿಕಲ್ನ ಕೆಕ್ಕಿಳಿದ ನ ಹಾರಾದುಂಡು. ಆತ್ಮನ ಸ್ವಧರ್ಮನೆ ಶಾಂತಿಯಾದುಂಡು. ಎಂಕುಲು ಆತ್ಮಲೇ ಮೂಲವತನೊಡು ಶಾಂತಿಡುಪ್ಪ ಇತ್ತ. ಐರ್ದ್ ಬೊಕ್ಕ ಸೂಕ್ಷ್ಮವತನೊಡು ಮೂವಿ ಪಂಡ ಮೌನ. ಈ ಸ್ಥೂಲವತನೊಡು ಪಾತೆರುವ ಇಂದು ಮಾತ ನಿಕುಲು ಜೋಕುಲೆಗ್ ಸಾಕ್ಷಾತ್ಕಾರ ಮಲ್ಪೊಡಾಂಡ್. ಆಂಡ ಬಾಬಾ ಹೆಚ್ಚಾದ್ ತೂವೊಂದುಲ್ಲೆರ್. ಮಮ್ಮ ಬಾಬಾ ಅಂತೂ ಎಂಚಿನೆಲ್ಲ ಸಹ ತೂತಿಜೆರ್. ಏಪಲ ಧ್ಯಾನೊಡು ಸಹ ಪೋತಿಜೆರ್. ಆಂಡಲ ಜ್ಞಾನೊಡು ಏತೊಂಜಿ ದುಂಬು ಪೋತೆರ್. ಐನೆರ್ದವರ ಈ ಜ್ಞಾನದ ಆಸೆನ್ ದೀವೊನ ಬಲ್ಲಿ. ಮಮ್ಮ ಧ್ಯಾನೊಡು ಪೋಂದೆ ಏತೊಂಜಿ ದುಂಬು ಬತ್ತೆರ್ ಪಂದ್ ತೂಲೆ. ಸುರುಕು ಶ್ರೀ ಲಕ್ಷ್ಮಿ ಐದೊಕ್ಕ ಶ್ರೀ ನಾರಾಯಣ ಪಂದ್ ಇಂದಗೋಸ್ಕರನೇ ಬರೆತೆರ್. ಅರ್ಜುನಗ್ಲ ಸಹ ವಿನಾಶ ಬೊಕ್ಕ ಸ್ಥಾಪನೆದ ಸಾಕ್ಷಾತ್ಕಾರ ಆಂಡ್. ಈ ರಥೊಡು ರಥಿ ಶಿವಬಾಬಾ ಕುಳ್ಳುದು ಎಂಕ್ಲೆಗ್ ಜ್ಞಾನೊನು ತೆರಿಪಾವೊಂದುಲ್ಲೆರ್. ಈ ರಥೊಕುಲ ಸಹ ಅರೆರ್ದೇ ಜ್ಞಾನ ತಿಕ್ಕುದುಂಡು. ಬೇರ್ ಸ್ವಯಂ ಗೀತೆನ್ ಓದೊಂದುಲ್ಲೆರ್. ಮಸ್ತ್ ಕತೆಕ್ಲೆನ್ ಪನೊಂದಿತ್ತೆರ್. ಶಾಸ್ತ್ರೊಡು ಎಂಚೆಂಚಿನ ಉಂಡು ಪಂದ್ ಇತ್ತೆ ಆಶ್ಚರ್ಯ ಆದುಪ್ಪುಂಡು. ಎಂಚಿನ ಮಾತ ಓದುದರ್ ಐನ್ ಮರಪುಲೆ. ಇಂದೆನ್ ಕೇನೊರ್ಚಿ ತೂವೊಂದಿತ್ತುಂಡಲ ತೂವೊರ್ಚಿ ಪಂದ್ ಬಾಬಾ ಪನ್ಪೆರ್. ಎಂಕುಲು ಇತ್ತೆ ಬಾಬನ ಮಧುರ ಇಲ್ಲಗ್ ಪೋವೊಡು. ಓಡೆ ಮುಟ್ಟ ಮಾರ್ಗದರ್ಶಿ ಅಂಚನೆ ಮುಕ್ತಿದಾತ ಬರ್ಪುಜೆರೋ ಅಡೆ ಮುಟ್ಟ ಏರ್ಲ ಪೋಯೆರೆ ಸಾಧ್ಯ ಇಜ್ಜಿ. ಮಾರ್ಗದರ್ಶಿ ಅಂಚನೆ ಮುಕ್ತಿದಾತ ಒರಿ ಬಾಬನೇ ಆದುಲ್ಲೆರ್. ದುಃಖೊರ್ದು ಮುಕ್ತ ಆದ್ ಮಲ್ಪುವೆರ್. ಆಯ್ನೆರ್ದವರ ಅರೆಗ್ ಗತಿ ಸದ್ಗತಿದಾತ ಪಂದ್ ಪನ್ಪೆರ್. ಆರ್ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಪರಮಾತ್ಮ ಆದುಲ್ಲೆರ್. ನಿರಾಕಾರಿ ಪ್ರಪಂಚ ಆತ್ಮ ಉಪ್ಪುನಂಚಿನ ಸ್ಥಾನವಾದುಂಡು. ಬ್ರಹ್ಮ ಮಹಾತತ್ವ ಪರಮಾತ್ಮ ಆದಿಜ್ಜಿ. ಐಟ್ ಆತ್ಮಲು ಲೀನ ಆದುಪ್ಪುಂಡು. ಇಂದು ಏತೊಂಜಿ ಆಶ್ಚರ್ಯವಾಯಿನಂಚಿನ ಪಾತೆರಾದುಂಡು. ನಿಖಿಲ್ನ 84 ಜನ್ಮದ ಪಾತ್ರ ಅವಿನಾಶಿಯಾದುಂಡು. ಅವು ಏಪಲ ಅಲಿಸರೆ ಸಾಧ್ಯ ಇಜ್ಜಿ. ಒಚಿದು ಪೋಯೆರೆ ಸಾಧ್ಯ ಇಜ್ಜಿ. ಸೃಷ್ಟಿ ಅನಾದಿ ರಚನೆ ಮಲ್ಪುನಂಚಿನಾದುಂಡು. ಸತ್ಯಯುಗಕ್ಕೂ ಪೊಸ ಸೃಷ್ಟಿ ಪಂದ್ ಪನ್ಪೆರ್. ಆಂಡ ಇತ್ತೆ ಪರತಾದುಂಡು. ಬಾಕಿ ಸೃಷ್ಟಿ ಅಂತೂ ವಿನಾಶ ಆದುಪ್ಪುಜಿ. ಬಾಬನೆ ಪತಿತ ಸೃಷ್ಟಿನ ಪಾವನ ಆದ್ ಮಲ್ಪೆರೆ ಬರ್ಪೆರ್. ಸೃಷ್ಟಿ ಅಂತೂ ಒಂಜೇ ಉಪ್ಪುನಿ. 84 ಜನ್ಮನು ಅವಶ್ಯವಾದ್ ದೇವತೆಲೇ ದೆತೊನುವೆರ್. ಐರ್ದ್ ಬೊಕ್ಕ ಕಡಿಮೆ ಆದುಪ್ಪುಂಡು. ಕುಡ ಕ್ರಿಶ್ಚಿಯನ್ ಇಂಚಿನಕುಲ್ನ ಲೆಕ್ಕೊಗುಲ ಸಹ ದೆಪ್ಪೊಡಾಪುಂಡು. ವಾಸ್ತವಡು ಭಾರತವಾಸಿಲ ಜನಸಂಖ್ಯೆ ಮಸ್ತ್ ಉಪ್ಪೊಡಿತ್ತುಂಡು. ಆಂಡ ಬೇತೆ ಬೇತೆ ಧರ್ಮಡು ವರ್ಗಾಂತರ ಆಯಿನ ಕಾರಣ ಕಡಿಮೆ ಆದುಲ್ಲೆರ್. ಬೊಕ್ಕ ಹಿಂದೂ ಪನ್ಪುನ ಪುದರ್ನ್ ದೀವೊಂದೆರ್. ಬಾಬಾ ಪನ್ಪೆರ್ ಯಾನ್ ಅಪಗನೆ ಬರ್ಪೆ. ಆಯ್ನೆ ಬನ್ನಗನೆ ಯಾನ್ ಬ್ರಹ್ಮನ ಮುಖಾಂತರ ದೇವದೇವತೆ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪುವೆ. ಶಂಕರನ ಮುಖಾಂತರ ವಿನಾಶ ಐದು ಬೊಕ್ಕ ಏರು ಸ್ಥಾಪನೆಯನ್ನು ಮಲ್ಪುವೆರೋ ಅಕುಲೇ ಪಾಲನೆಯನ್ನು ಮಲ್ಪುವೆರ್. ಗಾಂಧೀಜಿಗ್ ಏರು ಸಹಯೋಗನು ಕೊರಿಯೆರ್ ಪರಿಶ್ರಮನು ಮಲ್ತೆರ್ ಅಕುಲೇ ಇನಿ ಮಸ್ತ್ ಸುಖಿಯಾದುಲ್ಲೆರ್. ಆಂಡ ಅಲ್ಪ ಮಾತೆರ್ಲ ಸುಖಿಯಾದುಪ್ಪೆರ್. ಬಾಕಿ ಪದವಿಡ್ ಮಾತ್ರ ಅಂತರ ಆದುಪ್ಪುಂಡು. ಐನೆರ್ದವರ ಏರು ಬಾಬನ ನೆನಪು ಮಲ್ಪುವೆರ್ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುವೆರ್ ಅಕುಲೇ ಸೂರ್ಯವಂಶಿ ಆದುಪ್ಪೆರ್. ಕಡಿಮೆ ನೆನಪು ಮಲ್ತೆರಡ ಚಂದ್ರವಂಶಿ ಇಜ್ಜಂದಿತ್ತುಂಡ ಪ್ರಜೆಕುಲು ಅತ್ತುಂಡ ದಾಸದಾಸಿಯರು ಇಂಚಿನಕುಲು ಮಸ್ತ್ ಉಪ್ಪೆರತ್ತೆ. ಯೋಗ ಬಲೊರ್ದೆ ವಿಶ್ವದ ಮಾಲಿಕಾವಲಿ ಪಂದ್ ಬಾಬಾ ತೆರಿಪವೆರ್. ನಿಕುಲು ಯೋಗ ಬಲತ ಅಹಿಂಸಕ ಸೇನೆಯಾದುಲ್ಲರ್. ಕ್ರಿಶ್ಚಿಯನ್ನರಿಗೆ ಆತ್ ಬಲ ತಿಕ್ಕೆರಡ ವಿಶ್ವದ ಮಾಲಿಕ ಆಪೆರ್. ಆಂಡ ಆ ರೀತಿದ ನಿಯಮ ಇಜ್ಜಿ. ಇಂದು ಕೋಟಿದ ಕೋಟಿ ಕೋಟಿದ ಕಥೆಯಾದುಂಡತೆ. ಕೃಷ್ಣನ ಮೋನೆ ಅತನ ಕೃಷ್ಣನ ಬಾಯಿಡ್ ಬೆಣ್ಣೆನ್ ತೋಜಿಪದೆರ್. ಅವು ವಿಶ್ವದ ರಾಜ್ಯ ಭಾಗ್ಯವಾದುಂಡು. ಐನೆರ್ದವರ ವಿಶ್ವದ ರಾಜ್ಯಲ ಯೋಗ ಬಲೊರ್ದೆ ತಿಕ್ಕುಂಡು. ಯಾನ್ ಸ್ವರ್ಗದ ರಚಯಿತ ಆದುಲ್ಲೆ ಪಂದ್ ಬಾಬಾ ಪನ್ಪೆರ್. ನಿಕುಲು ಜೋಕುಲು ಸಹ ಇಂದುವೆ ಕೆಲಸವನ್ನು ಮಲ್ಪರು. ಜೋಕುಲು ಐರ್ದ್ ಬೊಕ್ಕ ಬಾಬನಾದ್ ಸ್ಥಾಪನೆಡ್ ಸಹಯೋಗನ್ ಕೊರ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ, ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ-ಪಿತಾ ಬಾಪ್ತಾದನ ನೆನಪು, ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು, ಪ್ರೀತಿ ಬೊಕ್ಕ ನಮಸ್ತೆ, ನಮಸ್ತೆ, ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ. ಸದಾ ಖುಷಿಯಾದ್ ಉಪ್ಪೊಡಾಪುಂಡು. ಏಪಲ ಬುಲಿಪೆರೆ ಬಲ್ಲಿ ಬದುಕಿತ್ತುಂಡಲ ಮಾತೆರ್ದಲ ವಿದಾಯಿನ ದೆತೊನೊಡಾಪುಂಡು. ಏರ್ನನೆ ಚಿಂತೆನ್ ಮಲ್ಪೆರೆ ಬಲ್ಲಿ. ರಡ್ಡ್ ತಮ್ಮ ಶಾಂತಿ ಸ್ವಧರ್ಮೊಡು ಸ್ಥಿತ ಆದುಪ್ಪೊಡಾಪುಂಡು. ಜ್ಞಾನ ಬೊಕ್ಕ ಯೋಗಡ್ ಮುಂದುವರಿಯೊಡಾಪುಂಡು. ವರದಾನ. ಯಥಾರ್ಥ ಶ್ರೇಷ್ಠ ಹ್ಯಾಂಡ್ಲಿಂಗ್ ಮೂಲಕ ಸರ್ವೆರ್ನ ಆಶೀರ್ವಾದ ಪ್ರಾಪ್ತಿ ಮಲ್ಪುನಂಚಿನ ಸರ್ವೆರ್ನ ಸ್ನೇಹಿ ಭವ. ಇಂಚ ಬಾಬಾ ಒವ್ವೇ ಬಾಲೆದ ಬಲಹೀನತೆನ್ ತೂಪುಜೆರ್. ನಿಕುಲೇ ಎನ್ನಕುಲಾದುಲ್ಲರ್ ಆದುಪ್ಪುವರ್ ಅಂಚನೆ ಅಂಚನೆ ಉಪ್ಪುವರ್ ಪಂದ್ ಸಾಹಸ ಜಾಸ್ತಿ ಮಲ್ಪುವೆರ್. ಇಂಚ ಫಾಲೋ ಫಾದರ್ ಮಲ್ಪುಲೆ. ಪ್ರತಿಯೊರಿಯಡ್ಲ ವಿಶೇಷತೆನ್ ತೂವೊಂದು ಸಂಬಂಧ ಸಂಪರ್ಕೊಡ್ಲ ಬಲಿ. ಅಪಗ ಆತ್ಮದ ಜೊತೆ ಸ್ವತಃ ಆತ್ಮಿಕ ಪ್ರೀತಿ ಇಮರ್ಜ್ ಆಪುಂಡು. ಬೊಕ್ಕ ಬಾಬನ ಜೊತೆ ಜೊತೆ ಸರ್ವೆರ್ನ ಸ್ನೇಹಿಯಾದ್ ಬುಡ್ಪರ್. ಮುಲ್ಪ ಆತ್ಮಿಕ ಸ್ನೇಹ ಉಂಡು ಅಲ್ಪ ಸದಾ ಮಾತೆರ್ನಲ ಮೂಲಕ ಸದ್ಭಾವನೆ ಸಹಯೋಗದ ಭಾವನೆ ಸ್ವತಃವಾದ್ ಆಶೀರ್ವಾದದ ರೂಪೊಡು ಪ್ರಾಪ್ತಿಯಾಪುಂಡು. ಇಂದೆಕ್ ಆತ್ಮೀಯ ಯಥಾರ್ಥ ಹ್ಯಾಂಡ್ಲಿಂಗ್ ಪಂದ್ ಪನ್ಪೆರ್. ಸ್ಲೋಗನ್, ತಮ್ಮ ಶ್ರೇಷ್ಠ ಸಂಕಲ್ಪದ ಏಕಾಗ್ರತೆದ ಮೂಲಕ ಅನ್ಯ ಪಂಡ ಬೇತೆ ಆತ್ಮಲೆಗ್ ತಿರುಗುನ ಬುದ್ಧಿನ್ ಏಕಾಗ್ರವಾದ್ ಮಲ್ಪುನನೇ ಸತ್ಯ ಸೇವೆಯಾದುಂಡು. ಅಚ್ಚಾ, ಓಂ ಶಾಂತಿ.